ಗಾಡಿ ಅಟಕ್ಕಂಡು ಬಾಬುನ ಅವ್ನು ಎಂಕೆ ಗೊತ್ತಿದ್ದ ಅದನ್ನ ಸೂತು. ತುಲೆ. ನಮಸ್ಕಾರ ಮಾತೆರೆಗ್ಲ, welcome back to the channel Shetty Singh piece ಬೊಕ ಎಂಚಲ್ಲಾರ್ ನಿಗುಲ್ಪುರ ಮಾತೆಲ್ಲ ಖುಷಿ ಖುಷಿ ಸೌಖ್ಯ ಎಲ್ಲರಂದು ಎನ್ನುವೆ. ಇತ್ತೆ ಗಂಟೆ ಆಂಡ್ ಒರಂಬರೆ ಒಂಚೂರು ದೊಂಬುಲ ಬತ್ತನತೆ ಹೆಂಕುಲು ಇತ್ತೆ ಕೂಡ ಪೋಂದುಲಪ್ಪಿದೆ ಬಾಬುಗ್ ತಿರ್ಗದ್ ಬರ್ಕಂದು. ಇತ್ತೆ ಒಂಚೂರು ಚಲಿ ಕೈಪರೆ ದೊಂಬುಡು ಪೋನಗ ಶೋಕ್ ಆಪುಂಡು. ಅಂಚಾದ ಅಮ್ಮ ಪಕ್ಕ ಬಾಬುನಗುಲು ಎದುರು ಪೋದಾಂಡ್, ಯಾನ್ ಪಿರ ಒರಿಯೆ. ನೆಟ್ಟ ರೋಡ್ ಮಾತ್ರ ಪೋನಾಗ ಬಾರಿ ಜಾಗೃತೆ ಪೋಡಾಪುಂಡು. ಕಾರ್ ಮೀನ್ ಜಾರ್. ದುಂಬು ಪೂರ ದಿನೋಲ ಪೋತ್ಪದ ಅಭ್ಯಾಸ ಎತ್ತಾನು. ಇತ್ತೆ ಕಾರನ್ ಮೆಲ್ಲ ಮೆಲ್ಲ ದೆರ್ತು ದೆರ್ತು ದಿವಡಾಪುಂಡು ತೂ ತೂದು. ಅಂದ್ ಗಾಡಿ ಅಟಕ್ಕಂಡು ಬಾಬುನ. ನಮ್ಮ ಇನ್ನು ಇಲ್ಲ ಪೋಂದಿಲ್ಲ. ಮೋನೆಗೆ ದಂದ ಚಪ್ಪಡದ ಅಜ್ಜೆರೇ ಖಾಲಿ ಆಯ್ನ ಅಜ್ಜೆನೆ. ಅಂದು. ಉಂಡು, ಅಜ್ಜ ಉಂಡು. ಹಾ, ನಿಂದೆಪ್ಪ ಅಂತ ಅಜ್ಜ. ತೇಜ್ ಬತ್ತ ಅನ್ಪೇರ್ ನೀಕು. ಅಂದ ತೇಜ್ ಪತ್ತದ ಇರೊಂದು. ಹ್ಮ್. ಒಂದು ನುಂಗಿ ನಡ್ಬಕ ಬಿರಿಯಾನಿಗ್, ಪುಲಾವ್, ಕೋರಿಗ್ ಪೂರ ಪಾಡು ಇರ್ತಲೆ. ಒಂದೇ ತಾನೆ ಈರೆ ನೆಟೆ ಬಲ್ಲೆಡ್ಲ ಉಂಡು, ಪರಿಮಳಪ್ಪ ಉಂಡು. ಒಂದೇ ನಿಂಚ ಪಜ್ಜಿ ತಿನ್ನೊಂಡತೆ ನೆತ್ತೊಂಚೂರು ಟೇಸ್ಟ್ ಬೇತೆ ನೆಪ್ಪುಂಡು. ತಿಪ್ಪೆ ತಿಪ್ಪೆ ಅದು ಎಂಗುಲು ಪೂರ ಕಿನ್ಯಪ್ಪನಾಗ ನೀನು ತಿನ್ನೊಂದಿತ್ತ. ಮಗು ನುಂಗಾದು ನೆತ್ತ ಮಸಾಲ ಅನ್ಪುಂಡು, ಗರಂ ಮಸಾಲ. ಮೂಲು ಯಾನ್ಲ ಪೊಪ್ಪಲ ಕಂಡದಂಚಿ ಬತ್ತ. ಅಲ್ಪ ಒಂಜಿ ತಾರದ ಮರ ಉಂಡತೆ, ಮಸ್ತ್ ಗೂಡುಂಡು. ಅಲ್ಪ ಪಕ್ಕಿ ಕಟ್ಟುದುಂಡು. ಕೆಲವೊಂಜಿ ಗಾಳಿಗ್ ತಿರ್ತು ಬೂರುಂಡು. ಅಂಚಾದ್ ಯಾನ್ ಬತ್ತಿತ್ತೆ ತೂವರೆಗ್ ಕುಡ ಮೀನ್ ಎಂಕ್ ತಿಕ್ಕುಂಡ ಬಂದು. ತಿಕ್ಕುಂಡು ಲಕ್ಕಿ ಇಲ್ಲಿ ತುಲೆ. ಇತ್ತೆ ಒಟ್ಟುಗು ರಡ್ಡ್ ಪಕ್ಕಿದ ಗೂಡು ಎಂಕ್ ತಿಕ್ಕುದು. ನವೇನ್ ಯಾನ್ ಇಲ್ಲಾಡ್ ಗಾರ್ಡನ್ದಲ್ ಪಂಚ ನೇಲಾದಿತ್ತೆ. ಒಂದು ಪರ್ಂದುವೆ ಪಪ್ಪ, ನಾನು ಪರ್ಂದುನ ನಾನು ಯಾನ್ ತುಯ್ಯ ಒತ್ತುದು ಮುಟ್ಟುನಗನೆ ತಬೂರ್ ಪೂರ ಕೈಟ್ ಪತ್ತಿಯ ತುಯ್ಯರೆ. ಏತ್ ತಬೂರ್ ಉಂಟುಲೆ. ಮೂಲ್ತುಲೆ ಒಂಜಿ ಸ್ಪೆಷಲ್ ವಸ್ತು ತೂವರೆ ತಿಕ್ಕದಣ. ಒಂದು ದಾದನ್ ಇತ್ತೆ ಪ್ರೇರಣನೆ ಪನ್ಪೇರು. ಹಾ, ಪನ್ಲೆ ಪ್ರೇರಣನ್ನ. ಒಂಜೆಡ್ ಮುಂಚಿ. ಒಂಜೆಡ್ ಸಂಬರ. ಒಂಜೆಡ್ ಜೀರಾ. ಒಂಜೆಡ್ ಮೆತ್ತೆ. ಒಂಜೆಡ್ ಸಾಸಿಮಿ. ಏತ್ ಐನು ನಾಲ್ಕು. ಆತ ಬಗೆ ನೆಟ್ಟು ದೀವರೆ ಹಾಕೊಂಡು. ಇತ್ತೆ ಪೂರ ಪ್ಲಾಸ್ಟಿಕ್ ದ ಡಬ್ಬೆಲು ಬೈದ ನಮಕ್ ಪೂರ. ದುಂಬು ಉಂದು ಇತ್ತೀನಿ. ದುಂಬು ಉಂದಿತ್ತಿನ ಮರತ ತುಲೆ. ಕೂಡ ಐಕ್ ಬಾಯಿ ಉಂಡು. ಅಂದ್, ಏತ್ ಪೊರ್ಲುಂಡು ತುಲೆ. ಕುಡಕ ಹ್ಯಾಂಡಲ್ ಉಂಡು ಐಕ್ ಪತ್ತಾರೆ. ಅಂದು. ಸೈಡ್. ದುಂಬುದ. ನಿಗೆ ಏತ್ ವರ್ಷ ಅವಿ? ಇಲ್ಲಕ್ಕೂ 100 ವರ್ಷ. ಅದೇ ನಮ್ಮ ಜಾಗ್ರತೆ ದಿವಡಾಪುಂಡು. ನನ್ನದ ಬರ್ಪಿನಗ್ಲೆಗ್ ಒಂದು ದಾದನ್ಲ ಗೊತ್ತಿಪ್ಪಂದು ಅದೇ. ಅದನ್ನ. ಸತ್ಯ ವಿಷಯ. ಒಂದು ಎಂಕೆ ಗೊತ್ತಿದ್ದ ಅದನ್ನ ಸೂತು. ತುಲೆ. ಇಂಚಪ್ಪುಂಡು ಪೊರ್ಲುಂಡು. ಎನ್ನ ಒಂಜಿ ಕೈ ಕುಲ್ಲುಂಡು, ಆತು ಗ್ಯಾಪ್ ಉಂಡಿಟ್ಟು ಇಚ್ಚ ಮಲ್ತದ. ಚೆನ್ನದ ಮನೆ. ಕೊಡಂಜಿ ತುಲೆ ಮೂಲು. ಚೆನ್ನದ ಮನೆ. ಚೆನ್ನದ ಮನೆ ಉನ್ನಂಡ ಗೊಬ್ಬೊಂದಿತ್ತ ಎಂಕುಲ್ ಪೂರ ಕಿನ್ಯಪ್ಪನಾಗ. ನೆಟ್ ಅವು ಇಪ್ಪುಂಡು ಕಾಯಿದಲ್ಕ. ಕಾಯಿ, ಪೊಂಗರ್ದ ಕಾಯಿ. ಅಂದ್ ಐಟ್ ಗೊಬ್ಬೊಂದು ಗೊಬ್ಬೊಂದು ಪೋಪಿನಿ. ದೊಂಬುದಾಗಲ ಗೊಬ್ಬುಲು ಉಂದು ಪೂರ. ಒಂದು ವಾ ಟೈಮ್ ಗೊಬ್ಬೊಂದಿತ್ತಾರೆ ಪನ್ಲೆ? ನಮ್ಮ ಸೋನಾಂಚಿ. ಹಾ, ಫ್ರೀ ಆನಾಗ ಮಾತೆರ್ಲ. ಮರಿಯಲು. ಬೇಲೆ ಪೂರ. ನಟ್ಟಿ ಅದು ಆಯ್ತು ಒಕ್ಕ. ಫ್ರೀ ಅದು ಕುಲ್ನಾಗ ಒಂದ್ ಹೆಣ್ ಗೊಬ್ಬುನು. ಇತ್ತದಗುಲು ಏನ್ ಅನ್ಪೇರ್ ಇತ್ತದಗುಲು? ಇತ್ತದಾಗಲೂ ಮೊಬೈಲ್. ಮೊಬೈಲ್ ಟೀ ತುಪ್ಪಿನತೆ. ದುಮ್ಮುದಾಗಲ್ತಲೆ ನೆಟ್ ಗೊಬ್ಬೊಂದಿತ್ತರಿಗೆ ಟೈಮ್ ಪಾಸ್. Time pass. ಏತ್ ಪೊರ್ತುಲ ಗೊಬ್ಬುನ, ಟೈಮ್ ಪೋಯಿನ ಗೊತ್ತಾಂದಿತ್ತು ನೆಟ್. ಎನ್ನ ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ ಆಪಣೆ, ಆ ನೆಟ್ ಗೊಬ್ಬುದೆ ಅಂಡ್ ಇತ್ತೆ ಏರ್ಲ ಗೊಬ್ಬುಜೇರು. ಅಂಚ ಅದೊಂದೊಂಜಿ ಶೋ ಪೀಸ್ ತಲ್ಕ ಕಾದು ಪೋತುಂಡು. ಇನಿ ಒಂಜೊಂಜೆ ಬರೊಂದುಂಡು ಫಿದೈ. ಆರ್ನ ವಿಡಿಯೋ ಮಲ್ಪರಲ್ಲಿಗೆ ಸುಜಾತಕ್ಕನ. ಆರ್ ಒಂಜೊಂಜಿ, ಆರು ಒಂಜೊಂಜಿ ದೀದ್ ಬಲ್ತೊಂದುಲ್ಲೇರು. ಒಂದು ಮಾತರ್ನಲ್ಲಿ ಇಲ್ಲಡ್ ದುಂಬಿತ್ತುಂಡು, ಮಾಮೂಲಿ ಆದಿತ್ತು. ನಾನ್ ಇತ್ತೆ ಒಂದೇನ್ ತೂವಡಂಡ ಇಲ್ಲೆಲ್ಲ ನಾಡೊಂದ್ ಪಡಾಪುಂಡು. ಶೋ ಪೀಸ್ ದಲ್ಕೊಂದು ಮಲ್ತದಿತ್ತೇರು. ಪೊರ್ಲುಂಡುದುಲೆ ಅರಿತ ಮುಡಿ ಅಂದ್ ಅದೇ ಪೊರ್ಲು ನೆತ್ತುಲೆ ಬಾರುಂಡೆ. ಅದೇ ಚೆನ್ನದ ಮನೆತ ವಿಡಿಯೋ ಒಂಜಿ ಮಲ್ತದ್ದು ಅಪ್ಲೋಡ್ ಮಲ್ಪಡ್ ಪಂದ್ ಯಾನ್ ಮಸ್ತ್ ಟೈಮ್ ಹಿಡ್ದಿಂಚಿ ಎನ್ನೊಂದಿತ್ತೆ. ಇನ್ನಿತಲ ಐಕ್ ಸರಿಯಾದ ಸಮಯ ಬತ್ತಂಡು. ಯಾನ್ ಐಕೋಸ್ಕರ ಕೈತಲ್ದ ಇಲ್ಲಾಗೆ ಬೈದೆ. ಅವಳು ಸುಜಾತಕ್ಕ ಎಂಕ್ ಕೆಲವು ಪೂರ ದುಮ್ಮುದಗುಲು ಪೂರ ಯೂಸ್ ಮಲ್ತೈತಿನ ಚಿತ್ತಿನ ವಸ್ತುನ್ ತೋಜಪಾಯೆರ್. ಬೊಕ್ಕ ತುಲೆ ಒಂದು ಪೂರ ಫೋಟೋ ಆ ಇಲ್ಲದ ಜೋಕುಲ್ ನಗಲ್ನ ಪೂರ ಅವೆನ್ ಯಾನ್ ಶೂಟ್ ಮಲ್ತೆ. ದಾಯೆ ಎಂಕುಲು ಪೂರ ಒಟ್ಟುಗ್ ದುಂಬು ಗೊಬ್ಬೊಂದಿತ್ತಿನಗುಲು ಒಂದೊಂಜಿ ಮೆಮೊರಿ ದಲ್ಕ ಎಂಕ್. ಇತ್ತೆ ನೆಟ್ ಕೆಲವು ಜೋಕುಲು ಇತ್ತೆ ಮಲ್ಲ ಆತೇರ್, ಕೆಲಯೆರ್ ಜಾಬ್ ಪೋಂದುಲ್ಲೆರ್, ಕೆಲಯೆರ್ ಕಲ್ತೊಂದುಲ್ಲೆರ್, ಅಂಚ ಬ್ಯುಸಿ ಉಲ್ಲೆರ್ ಅಗಲ್ನ ಲೈಫ್ಡ್. ಇತ್ತೆ ಮಧ್ಯಾಹ್ನದ ಒಣಸ್ಗೋಸ್ಕರ ಯಾನ್ ಮನೊಲಿದ ಕೈಪ್ ಮಲ್ತೊಂದುಲ್ಲೆ ತುಲೆ. ಮೂಲು ಯಾನ್ ಒಂಚೂರು ತಾರೆದೆಣ್ಣೆಗ್ ಮುಂಚಿ, ಬೆಳ್ಳುಳ್ಳಿ, ಬೊಕ ಕೊತ್ತಂಬರಿ ಬೀಜ, ಜೀರಿಗೆ, ಒಂಚೂರು ಎಡ್ಡೆ ಮುಂಚಿ ಬೊಕ ಬೇವ್ರೆದ ಇರೆ ಪಾಡ್ದವೆನ್ ಒಂಚೂರು ಫ್ರೈ ಮಲ್ತೊನ್ವೆ ಎಣ್ಣೆಡ್. ಫ್ರೈ ಮಲ್ತಿನಂಚಿತ್ತಿನ ಮಸಾಲೆನ್ ಯಾನ್ ಬರಿಟ್ ಚಪ್ಪಾರೆಗೋಸ್ಕರ ದೀಪೆ. ದಾಯೆ ಪಂಡ ಅವೆನ್ ಬೊಕ್ಕ ಕಡೆರೆ ಉಂಡು ಐಕ್. ಅದನೆಟ ಮೂಲ್ತುಲೆ ಒಗ್ಗರಣೆ ದೀಯ ಕೂಡ ಮನೊಲಿ ಬೇಯರೆಗೋಸ್ಕರ. ಒಂಚೂರು ಎಣ್ಣೆಡ್ ಕೂಡ ಯಾನ್ ಬೆಳ್ಳುಳ್ಳಿ ಪಾಡಿಯೆ. ಬೊಕ್ಕ ಸಾಸೇಮಿ, ಬೇವರೆದ ಇರೆ, ನೀರುಳ್ಳಿನ ಪಾಡ್ದು ಅವೆನ್ ಫ್ರೈ ಮಲ್ತೊನ್ವೆ ಕೂಡ. ನೀರುಳ್ಳಿ ಶೋಕುಡು ಕಾಯಿ ನೆಡ್ಬಕೊಂಡತೆ ಯಾನ್ ಐಕ್ ಮನೊಲಿ ಬೊಕ ಟೊಮೆಟೊನು ಒಟ್ಟುಗು ಪಾಡ್ದು ಒಂಚೂರು ಉಪ್ಪು, ಮಂಜೊಲ್ದ ಪೊಡಿ ಪಾಡ್ ಮಿಕ್ಸ್ ಮಲ್ತುಂಡತೆ ಬೇಯರೆಗ್ ಅಡೆಗೆ ಬುಡ್ದುಡ್ಪೆ. ಇತ್ತೆ ಮೂಲು ಮನೊಲಿ ಬೇಯ್ತುಂಡು. ಯಾನ್ ಐಕ್ ನಮ್ಮ ಕಡೆತಿನಂಚಿತ್ತಿನ ಮಸಾಲೆನ್ ಪಾಡುವೆ, ಪೊಡಿ ಮಸಾಲೆನ್. ಬೊಕ ಲಾಸ್ಟ್ಗ್ ತಾರೈನ್ ಬಿರ್ಕಂಡ ನಮ್ಮ ಮನೊಲಿದ ಕೈಪು ರೆಡಿ ಆತಂತುಲೆ. ಇನ್ನಿತ ವ್ಲಾಗ್ಡ್ ಈತೆ. ನಿಗ್ಲೆ ತಿಕ್ಕುವೆ ಬೇಗನೆ ಕೊಡಂಜಿ ಪೊಸ ವ್ಲಾಗ್ ದೊಟ್ಟುಗು. ಅದನೆಟ ಮಾತೆರೆಗ್ಲ bye bye, see you, take care.